ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲಾ. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ದಿಶಾ ಬ್ಲಾಗ್. ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯತೆ. ಸೊ ನಮ್ಮಲ್ಲ ಸೌಖ್ಯಲ್ಲ. ಇನ್ನಿನ ಮಂಜಿ ಸ್ಪೆಷಲ್ ರೆಸಿಪಿ ತೊಟ್ಟಿಗೆ ಬೈದ ಇನ್ನಿಲ್ಲ ರೆಸಿಪಿ ಮಲ್ತೊಂದುಲ್ಲ ದಾದೆ ಪಂಡ ಅಂದೆ ತೂಜುಂಡೆ ಗೊತ್ತಾವೊಂದುಂಡೆ ದಾದಂದು ದಾದೆ ಪಂಡ ಮಟನ್ದ ಪಪ್ಸ್ದ ಕಜಿಪ್ ಮಲ್ಕೊಂದುಲ್ಲ ನಮಗೆ ದಾದೆ ಪುಳಿ ಮುಂಚ ಅಡಿಗೆ ಸುಕ್ಕ ಟೈಪ್ ಮನ್ಪುವರಿಗೆ ಮಟನ್ದ ಪಪ್ಸ್ದ. ಸೊ ಒಂದು ಮನ್ಪುನ ಕ್ಲೀನ್ ಮನ್ಪುನ ಪೂರಲ್ಲ ಏನು ಮಲ್ದೆ ಗೈಸ್. నేను ಮಂಜಲ್ ಬೊಕ್ಕ ಉಪ್ಪು ನೀರು ಶೋಕ್ ಮಂತ್ ದೆಕ್ಕದು ದೆತ್ತೊಂದೇರು ಮಮ್ಮಿ ಬೊಕ್ಕ ಅವು ತುಯ್ಯರುಂಡತೆ ಇಂಚ ನಮ್ಮ ಲಂಗ್ಸ್ ಉಪ್ಪುನತೆ ಲಂಗ್ಸ್ ಲಕ್ಕ ಇತ್ತಂಡೆ ನಾವೇನು ಪೂರ ಮಲ್ತಿಜಿ. ಸೊ ಒಂದು ಕಟ್ ಮಂತ್ ಪೂರ ಆಯ್ ಬೊಕ್ಕ ನೇ ಇಂಚಾತನು ಓಕೆನಾ. ಈತ ಸ್ಟಾರ್ಟ್ ಮಾಡ್ತೊಂದುಲ್ಲೇರು. ಗುಡ್ ಮಾರ್ನಿಂಗ್ ಮೇಡಮ್. ಗುಡ್ ಮಾರ್ನಿಂಗ್. ಈತ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ ನಮ್ಮ ಇಂಚ ಮಲ್ಪನ್ ಪಂದು ತೂಕ ಓಕೆನಾ. ಇಂಚ್ ಬತ್ಲಂದ್ರೆ ಇಂಚಿ ಈಗ ಎಷ್ಟು ಪಪ್ಸ್ ಮೂರೊಂದುಲ್ಲೇರು ಪಪ್ಸ್ ಗೈಸ್. ಒಂದು ಉಪ್ಪು ಪಾಡ್ದು ಹೊರದೆಕ್ಕೇರು ಇತ್ತೆ ಮಂಜಲ್ ಪಾಡ್ದೆ ಕೊಂದುಲ್ಲೇರು ಶೋಕ್ ಮಂತ್ ಪಪ್ಸ್ ಮಂಜಲ್ ಪಾಡ್ದೆ ಕೊಡುಂದೆ ಕಲರ್ ತುಲಿ ಫುಲ್ಲು ಬಂತು ದೆಕ್ಕದೇರಾವೇಂದಿ ನಮ್ಮ ಕೋರಿದ ಲಿವರ್ ಉಂಡತೆ ಅಂಚುಂಡು. ಇನ್ನು ನೇಲ್ ಪಾಲಿಶನ್ ಒಂಚೂರು ಇಗ್ನೋರ್ ಮನ್ಪ್ಲಿ ಕಲರ್ ಪೂರ ಪೋತುಂಡು ಪೇಂಟ್ ಸೋಕಾಪ್ನದೆ ಉಟ್ಟಾರೆ ಸ್ಪಾಂಜ್ ಹಾಕೊಂಡು ಗೈಸ್. నేను బెచ్చ నీడు పాడదారా ఓకే ఇందు కంతి బొక్క బెచ్చ నీడు పాಡ್ದು ಬೊಕ್ಕ ಕಟ್ ಮಂತಿನ ಬೆಚ್ಚ ನೀಡು ಪಾಡ್ದೆ ತೊಂದು ಬೊಕ್ಕ ಕಟ್ ಮಂತದ್ದು ಬೊಕ್ಕ ಉಪ್ಪುಲ ಮಂಜಲ್ದ ಪೊಡಿತ ನೀರೆಲ್ಲ ನಮ್ಮಟ್ಟ ಏತ ಸರ್ತಿ ತೀರುಡು ಆತ ಸರ್ತಿ ಲುಂಬುಲೆ ಕ್ಲೀನ್ ಆಯ್ನ ತೆಡ್ಡೆ ಈತ ನೆಕ್ಟ್ ಬೇವರ ಪಾಡೊಂದುಲ್ಲೇರು ಕರಿಬೇವಿನ ಒಗ್ಗರಣೆ ಕಪ್ಪು ಪಾಡೀರು ಅಂಚೆನೆ ಮಲ್ಲ ಕಂಡೆ ದ್ರಡ್ ಕಂಡೆ ನೀರುಳ್ಳಿ ಪಾಡೊಂದುಲ್ಲೇರು ಒಂದು ಒಗ್ಗರಣೆಗ ಸೋಪು ಫ್ರೈ ಆವೊಂದು ಇದು ಪಪ್ಸ್ ಬೇಯರ ಮತ್ತೆ ಟೈಮ್ ಕೊಡ್ತಾ ಅಲ್ಲದು ಬೇಯೋಡ ಅದು ನಿಮ್ಗೆ ಸಾಫ್ಟ್ ಉಂಡತಿ ಅಂದ ನಿಂಚ ತುಯ್ಯರ ಸಾಫ್ಟ್ ಉಂಡು ಗೈಸ್. ಬಟ್ ಏಳೇನು ವಿಜಿಲ್ ಅಣ್ಣಲ ಬೋರ್ಡ್ಗೆ ನಿಕ್ಕು ಅಂದ ಅಂಡ ಖುಷಿ ಆಗ್ಬಿಡಿ ಏನಿವತ್ತು ಬೆಳಿಗ್ಗೆ ಹೊರಟದು ಬೆಳಿಗ್ಗೆ ನಿಕ್ಕ ಬೆಳಿಗ್ಗೆ ಎಂಕ ಮಧ್ಯಾಹ್ನ ಬರ್ತಾನೆ ಎಂಚಿನ ಗಂಟೆ ಒರಂಬ ಒಂದು ಬರ್ತೀನಿ ಸೋಕು ಫ್ರೈ ಆವಡು ಗೈಸ್ ಓಕೆನಾ. ಒಳ್ಳೆ ಫ್ರೈ ಆವಡು ಒಂದು 2 ಟೊಮೆಟೊ ಎಲ್ಲಿಯ ಸೈಜ್ದ 2 ಟೊಮೆಟೊ ಬೇಕಂದ್ರೆ ಎಲ್ಲಿಯ ಸೈಜ್ದ 2 ಟೊಮೆಟೊ ಬೇಕಲ್ಲ ಒಂದಲ್ಲೇರು ಇತ್ತ ಶುಂಠಿ ಬರೋದಿಲ್ಲ ಒಂದಿಷ್ಟುಂಡು ದಾತು ಗುಡ್ಡುದ ತೊಂದಿನ ಶುಂಠಿ ಪಾಳೊಂದುಲ್ಲೇರು ಎಂಟ ಬರೋದು ಒಂದು ಚಮಚದಾತು ಮಂಜಲು ಪಪ್ಸ್ ಪಾಡೋದಿಲ್ಲ ಮಟನ್ನ ಪಪ್ಸ್ ಪಾಡೋದಿಲ್ಲೇರು ಪಪ್ಸ್ ಪಾಡ್ದು ಒಂದು ಕೊರ್ಲುಡೆ ತಿರ್ಗಾಡು ಅದೇ
ಒಂಜಿ ಕುಕ್ಕರ್ ಉಂಡು ಒಂತೆ ಕೊಡ್ತಾನಾಗ ಕಾಲು ಕುಕ್ಕರ್ ಹಾಕೊಂಡು ಅವು ಬೇಯ್ತುದ್ದಾನಾಗ ದಾಲೇಜಿ ಚೂರು ಹಾಪಣದೆ ಅಂಚೆನಾಯ್ತು ಮತ್ತೆ ಉಪ್ಪು ಪಾಡೊಂದುಲ್ಲೆ ಬೊಕ್ಕ ಬೋಡ್ತಾನೆ ಬೊಕ್ಕ ಕೂಡ ಪಾಡೋಲಿ ಮತ್ತೆ ನೀರು ಪಾಡ್ರೆ ಇಜ್ಜಿ ನೀರು ಪಾಡ್ರಿಜ್ಜ ನೀರು ಬಿಡ್ಪುಂಡೆ ನೀರು ಪಾಡ್ರಿಜ್ಜಿ ಗೈಸ್ ಅಲ್ಲ ಆಲ್ರೆಡಿ ನೀರು ಬಿಡ್ತುಂಡು ತುಲೆಗೆ ಅದೇ ನೀರು ಪಾಡ್ರಿಜ್ಜಿ ಗೈಸ್ ನೀರು ಪಾಡಂದೆ ಒಗ್ಗರ್ನಡೆ ಬೇಯರದಿ ಒಡು ಪಪ್ಸನು ತೂಲೆಗೆ ಒಂಚೂರು ಬೆಚ್ಚ ಪುಟ್ನಾಗ ನಾವು ಕಲರ್ ಹಾಕಿದ್ದುಲಿಗೆ ಮೀ ಅದೇ ಅಂದ್ರೆ ಗಟ್ಟಿ ಗಟ್ಟಿ ಲಕ್ಕ ಒಂದು ಬರ್ಪುಣತಿ ನಮ್ಮ ಕೋಳಿದ ಕರಿಯಾಡ ಪನ್ಪಾತಿ ಅಂಚನಾ ಬಾಯಿ ಮುಚ್ಚಿದ್ದೀನಿ ಒಂದು ಎಲೆಮ್ಮ ವಿಶಿಲ್ ಪೌಡರ್ ಎಡ್ಡೆ ಬೇಯೋಡು ಓಕೆ ಒಂದು 7 ಎನ್ಮ ವಿಜಿಲ್ ಮುಟ್ಟ ಪೋಡಿಗೆ ಎಡ್ಡೆ ಬೇಯೋಡಿಗೆ ಗೈಸ್ ಸೊ ಇತ್ತ ನಮ್ಮ ಕುಕ್ಕರ್ದ ಬಾಯಿ ಮುಚ್ಚಿದ್ದೀಕ ಓಕೆನಾ ಒಂದು ವಿಜಿಲ್ ಆವಡ ನೆಕ್ಕಿತ್ತ ನಮ್ಮ ಮಸಾಲೆ ಕಡೆ ಕತೆ ಮಸಾಲೆ ದಾದಪುರ ಬೋರ್ಡ್ ತೂಕನಾ ಹೆಂಗು ಹಾವು ಮಣಲೆಗೆ ಒಂಚೂರು ಎಣ್ಣೆ ಪಾಡ್ದೆ ತೊಂದೇರು ದೇಪಂಡ ಒಂಚೂರು ಒಂದು ಮುಂಚಿ ಪೂರ ಫ್ರೈ ಮನ್ಪೆರೊಂಡು ಮುಲ್ಪ ಪತ್ತೆ ತಾತೊಂಜಿ ಉದ್ದ ಮುಂಚಿದೆ ತೊಂದೇರು ಅಂಚೆನೆ ಒಂದು ಐನ್ ಕುದ್ದೆ ಮುಂಚಿ ನಿಕ್ಲ ಕ್ವಾಂಟಿಟಿಗೆ ತಕ್ಕದೆ ತೊಂದೆ ಪಂಡ ನಿಕ್ಲೆಗೆ ಎಂಚ ಖಾರ ಬೋಡು ಬೊಕ ನಿಕ್ಲ ಮಟನ್ದ ಪಪ್ಸ್ ಏತು ಕ್ವಾಂಟಿಟಿ ಉಂಡು ಐತಮ್ ಇತ್ತದೆ ತೊನ್ಲೆ ಅದೇ ಖಾರ ಮಸ್ತ್ ಒಂದು ಮಸ್ತ್ ಖಾರ ಮಂತ ನೆಡ್ ಹ್ಯಾಪಿನೇ ಅತ್ತ ಅದ ಖಾರ ಎಡ್ ಹ್ಯಾಪಿ ಅದ ಖಾರನಾ ಓಕೆ ನೊಂತ ಫ್ರೈ ಆವಾಡು ಮುಂಚಿ ಗೈಸ್ ಮುಂಚಿ ಒಂಚೂರು ಎಡ್ಡೆ ಫ್ರೈ ಆಂಡ್ ಇತ್ತೆ ನೀನು ಪ್ಲೇಟಿಗೆ ಪಾಡ್ದೆ ತೊನಗ ಕೊತ್ತಂಬರಿ ತೊಂದೆ ಅಂಚನೆ ಅವೇ ಬಣಲೆಗೆ 2 ಚಮಚದ ಕೊತ್ತಂಬರಿ ಅಂಚನೆ ಒಗ್ಗರಣೆ ತಪ್ಪು ಪಾಡ್ದು ಒಂಚೂರು ಫ್ರೈ ಮಾಡ್ತೀನಿ ಅರ್ಧ ಚಮಚದ ಎಣ್ಣೆ ಮುಂಚಿ ಒಂಜಿ 12-15 ಎಡೆ ಮುಂಚಿ ಒಂದು ತುಂಡು ಚಕ್ಕೆ ಒಂಜಿ ತುಂಡು ಚಕ್ಕೆ ಒಂದು ಅರ್ಧ ಸ್ಪೂನ್ ಬಡಸೊಪ್ಪು ಚೂರು ಬಡೆ ಸೊಪ್ಪು ಒಂದು ಎಲ್ಲಿಯ ಸ್ಟಾರ್ ಫ್ಲವರ್ ರೆಡ್ಡಿ ಲವಂಗದ ತೊಂದೆ ಓಕೆ ಲವಂಗ ಮಾತ ಸ್ಪೈಸಸ್ ಐಟಮ್ ನಿಕ್ಲೆಗೆ ಏತು ಬೋಡ್ತುಲೆ ಆತದೆ ತೊಂಡರ್ನ ಅಂಡು ಅಂಚಿನ ಅರ್ಧ ಸ್ಪೂನು ಜೀರಿಗೆ ಅರ್ಧ ಸ್ಪೂನ್ ದತ್ತು ಜೀರಿಗೆ ಬೊಕ ಅವು ಹಿರೇ ಬರ್ಪುಣತೆ ಅವು ಪಾಡುಜಾರ ಪಾಡ್ದಿಚ್ಚಿ ಹಿರೇ ಪಾಡುದೆಂಕು ಬಿಕಾಸ್ ಇಷ್ಟತ್ತು ಸೊ ನಿಕ್ಲೆ ಬೋಡಿತ್ರ ಪಾಡೋಲೈತಿ ಪಾಡ್ದು ಶೂ ಫ್ರೈ ಮಂತ್ ನಾಂಡು ಒಂಜಿ ಗಂಟೆ ನೀರುಳ್ಳಿ ತೊಂದು ಫ್ರೈ ಮಾಡ್ತಾರೆ ಮುಂಚೆ ಪಾಡ್ದು ಫ್ರೈ ಮಾಡ್ತೀನಿ ನೆಕ್ಕೆ ಪಾಡ್ದು ಒಂಜಿ ಕಂಡೆದಾತ ನೀರುಳ್ಳಿ ಪಾಡ್ದು ಫ್ರೈ ಮಂತೊಂದು ಲೇರು ಒಂದು ಪೂರ ನಮಕ್ ಗ್ರೈಂಡ್ ಮಂದ ತೊಂದ್ರೆ ಗೈಸ್ ಓಕೆನಾ ಒಂದು 7 ಮೆಣಸಳೆ ಬೆಳ್ಳುಳ್ಳಿ ಒಂದು 7 ಮೆಣಸಳೆ ಬೆಳ್ಳುಳ್ಳಿ ಇದು ಪೂರ ಫ್ರೈ ಕತೆ ಪೂರ ಸೋಕು ಬೆಚ್ಚ ಮಂತದ್ದು ಕೆಂಪೈನೆಟ ಬೆಚ್ಚ ಮಂತದ್ದು ಪೂರ ಒಟ್ಟಿಗೆ ಫ್ರೈ ಮಂತ ನಾಡತ್ತೆ ಪೊಡಿ ಮಾಡ್ತೀನಿ ಆ್ಯಂಡ್ ಗೈಸ್ ನಮ್ಮನ ಮಸಾಲೆಗೆ ದಾದ ಪೂರ ಬೋರ್ಡ್ ಗೊತ್ತಾನೆ ಅವು ಪೂರ ರೆಡಿ ಆವೊಂದುಂಡು ಅಂಚನೆ ನಮ್ಮ ರೆಸಿಪೀಸ್ ಪೂರ ನಿಕ್ಲಿಗೆ ಇಷ್ಟ ಹೊಂದಿತ್ತಂಡ ಒಂಜಿ ಲೈಕ್ ಮಂತ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತ್ಲೆ ನಮ್ಮನ ಚಾನಲ್ಗೆ ಆ್ಯಂಡ್ ನೆಕ್ಸ್ಟ್ ಹೂವಾಣಲ ರೆಸಿಪಿ ಮಲ್ಪೊಡಿತ್ತಂಡ ಕಮೆಂಟ್ಸ್ ಇಡು ಪನ್ಲೆ ಹೂವಾಣ ಮಲ್ಪೋಡು ಪಂದು ಸೊ ಮಲ್ಪ ಎಂಕು ಟ್ರೈ ಮಲ್ಪ ಅದೇ ಮಲ್ಪಾರೆ ಅಂಚಿನಿ ಆಮೇಲೆ ನಮ್ಮನ ಕುಕ್ಕರ್ದ ವಿಸಿಲ್ಲ ಸ್ವೀ ಒಂದು ಫೋನ್ ಉಂಡು ಕೆಂಪಣ್ಣ ನಮ್ಮನ ಇಮೇಟ್ ರೆಡಿಲಾಂಡ್ ಕೆಂಪಣ್ಣ ಕೆಂಪಣ್ಣ ಫ್ರೈ ಆಂಡ ಯಾವ್ಗೆ ಸೊ ನನ್ನ ಒಂದೇನು ಒಂಜಿ ಯಾವೇ ಬಟ್ಟಲ್ಗೆ ಪಾರ್ದಿತ್ತ ಪ್ಲೇಟಿಗೆ ಪ್ಲೇಟಿಗೆ ಒಂಜಿ ಪಾರ್ದಿಕ್ಕ ಬೊಕ್ಕ ಒಂದು ಚೌಲಿ ಐನೆ ಗ್ರೈಂಡ್ ಮಂತ್ ನಾಡತೆ ನೆಕ್ಕೆ ಒಂಜಿ ಏತ್ ಮಲ್ಲ ಒಂಜಿ ಉಂಡೆದಾತ್ ಮಲ್ಲ ಪುಳಿದೆ ತೊನೊಂದುಲ್ಲೇರು ಒಂದೇನು ಪೂರ ಐತೆ ನಮ್ಮ ಕಡೆದ ತೊಂಡಾಂಡ್ ಓಕೆನಾ ಸ್ವಲ್ಪ ತಾರೈನ
ಫ್ರೈ ಮಂದೆ ತೊಂದ ತುಲೆ ಬೆಚ್ಚ ಮಲ್ದೆ ತೊಂದ ಮಂಜಾಲ್ ಪಾಡ್ದು ಅಂಚೆನೆ ನಮ್ಮ ಮಸಾಲೆ ಎಲ್ಲ ಮುಲ್ಪ ರೆಡಿ ಉಂಡು ದೇ ಮಸಾಲೆ ಈತ ಸಣ್ಣ ಓಡು ತಾರಾಯನ ಒಂಚೂರು ಪುಡಿ ಅನ್ಪೇರುಂಡು ತಾರಾಯಿನ್ ಮಿಕ್ಸಿಡ್ ಪೊಡಿ ಮನ್ಪರುಂಡ ತಾರಾಯಿನ ಒಂಚೂರು ಮಿಕ್ಸಿಡ್ ಪೊಡಿ ಮನ್ಪರುಂಡು ಓಕೆ ನಾವು ಒಗ್ಗರಣೆ ತಪ್ಪಿ ವಿಸಿಲ್ಲ ಪೋತುಂಡು ಅಂಚನೆ ವಿಸಿಲ್ಲ ಶೋಕ್ ಪೋತುಂಡು ಗೈಸ್ ನಮ್ಮ ಪಪ್ಸ್ ಎಂಚ ಬೇಯ್ದಂತು ತೂಕ ದೇ ನೀರು ಬಿಡ್ತೀನಿ ತುಲೆಗೆ ಮಮ್ಮಿ ಅದೇ ಪಪ್ಸ್ ತೂಲೆ ನೀರು ಬಿಡ್ದು ಶೋಕು ಬೇಯ್ದಂತು ಆತತ್ ಮಲ್ಲ ಪೀಸ್ ಈತ ಎಲ್ಲಿ ಆತನು ಏತೈತು ಮಲ್ಲ ಇತ್ತನ್ ತುಲೆಗೆ ಗೈಸ್ ಪೀಸ್ ಏತೈತೆ ಎಲ್ಲಿ ಆತನು ಬೇಯ್ದಡ ನಾನೊಂಚೂರು ನೀರಾಜಿನೇಟ ಬೇಯ್ಪೋಡು ನೀನು ಓ ನೀರಾಜಿನೇಟ ನೀನು ಮನ್ಪರುಂಡ ನಾನೊಂದು ನೀರಾಜಿನೇಟ ಕೂಡ ಬೇಯ್ಪಾಯಿರುಂಡು ನೀನು ಇಮಿಟ್ ಬಾಣಲೆ ದೀತಾ ನೀರು ಎತ್ತನ ಟೇಸ್ಟ್ ಬೋಪುಂಡು ಅವಂದು ಅವ ಮಾತ ಕಜ್ಜಿಪುದಲ್ಲ ನಮ್ಮ ನೀರು ತೆತ್ತನ ಟೇಸ್ಟ್ ಪೋಪುಡು ಇತ್ತೆ ಕುಕ್ಕರ್ ಡಿಕ್ಕಿನ ಪಪ್ಸ್ನ ನೆಕ್ ಟ್ರಾನ್ಸ್ಫರ್ ಮಾಡ್ತೊಂದಿಲ್ಲ ಆಕ್ಚುಲಿ ಎಂಕ ಪಪ್ಸ್ ಬಂಡುಂಡತೆ ಮಮ್ಮಿ ಯಾನ ನಮ್ಮ ಕೆಟ್ಟಿದ ಪಪ್ಸ್ ಬರ್ಪಡತೆ ಯಾನ ಉಂದೇನ ದಿಕ್ಕಿ ಬರ್ನಾಗ ತೆತ್ತಿದ ಪಪ್ಸ್ ಮೇರ್ ಮುರಣಿ ಗೈಸ್ ಪಪ್ಸ್ ಕನಪೆ ಬಂಡೇರು ಯಾನ ಪಗ ಬಂದೇವೆ ಎಂಕ್ ರೆಡ್ ಪಪ್ಸ್ ಪಡ ಎಂಕ ಎಗ್ ಪಪ್ಸ್ ಇದ್ದಾವೆ ಯಾನ ಈಗ ಬಂತೀನಿ ಎಂಕ ರೆಡ್ ಪಪ್ಸ್ ಪಡದು ಅಂತೇವೆ ಬೊಕ್ಕ ಮೇರ್ ಬಂಪುನು ನೆತ್ತ ಪಪ್ಸ್ ಅಂದು ಎಣ್ಣೆ ಮಟಂದ ಪಪ್ಸ್ ಅಂದು ತೆಲಿಪೇರಿತ್ತೆ ಬನ್ನಾಗ ಪರಿಮಳದಲ್ಲ ಸೂಪು ಸೂಪುದಲ್ಲ ಪರಿಮಳ ಮಾತ್ರ ಸೂಪ ಬಂಡು ಪುಷ್ಪವೇ ಸೂಪುದಲ್ಲ ಪರೋಳಿ ಗೈಸ್ ಅಂದೆ ಶುಂಠಿ ಬೊಕ್ಕ ಪಲ್ಲೆ ಶುಂಠಿ ಕಾಯಿ ಮುಂಚಿ ನೀರುಳ್ಳಿ ಕಾಯಿ ಮುಂಚಿ ಮಾಡ್ದು ಜರೀರು ಆಡ ಕಾಯಿ ಮುಂಚಿ ಬೊಕ್ಕ ರೆಡ್ ಪಾಂಡ ಎಡ್ಡೆ ಮುಂಚಿ ಪೊಡಿ ಪಾಂಡ ಶುಂಠಿ ಬೊಕ್ಕ ಅಂದು ಪುರ ಪಾಡ್ದು ಮಂಜಲು ಅವು ಪುರ ಪಾಡ್ದು ತುಲೆ ಹಿಂದು ಸೂಪರ್ ಹೊಡು ಶೋಕಾವು ಪರ್ಲೆ ಇದೈತದು ಚೂರು ಎಡ್ಡೆ ಮುಂಚಿದ ಪೊಡಿ ಇಲ್ಲ ಒಂಚೂರು ಒಂದು ಕಲ್ಲು ಉಪ್ಪುಲ ಅಂದು ಅದೇ ನಮ್ಮ ಸೂಪ್ ದೆತ್ತಿ ಬೊಕ್ಕ ಸೂಪ್ ಹಾಕೊಂಡು ನೀತ ನಾನು ಅದಾದೆ ನೆಕ್ ಮಸಾಲೆ ಆಡ್ ಮನ್ಪುನೆ ಮಸಾಲೆ ಆಡ್ ಮಾಡಿ ಇತ್ತೆ ಮಸಾಲೆ ಪಡೋದಿಲ್ಲ ಇತ್ತೆ ಮಸಾಲೆ ಪಡೋದು ಅವು ಆಜೋಚ ಆಜುನ್ ಇತ್ತೆ ಮಸಾಲೆ ಆಡ್ ಮಂತೊಂದುಲ್ಲೇರಿ ಗೈಸ್ ಕೊಂಚ ತಾರಾಯಿ ಕಡೆದು ತೊಂಡ ತಾರ ಇನ್ನೊಂದು ಚೂರತೆ ಚೂರು ಪೊಡಿ ಮನ್ಪರ ನೀನು ಪೊರ್ಲು ಮಿಕ್ಸ್ ಮಲ್ದೆತ ನೋಡು ಒಂಚೂರು ಆಜಾಡೆ ನೀರು ಪಕ್ಕ ಆಜು ನಿತ್ತೆ ಪಕ್ಕ ಆಜು ನಂದು ಆಜು ಪಪ್ಸಂದ ಸರಿ ಬೇಯ್ದಿನಿಂದ ತುಕೆ ಆತ್ಮಲ್ಲ ಐತಿನ ಇಂಚಿ ಬತ್ತಲೆ ತೋಜುಜಿ ಪಪ್ಸ್ ಬೇಯ್ದಿಂಡೆ ಇಂದೆ ಪಪ್ಸ್ ಎಡ್ಡೆ ಬೇಯ್ದಂಡಿಗೆ ಈ ನಾನೆಲ್ಲ ನೀರು ಹಾಜಿದನಾಗ ಒಂದು ಕೂಡ ಬೇಯ್ಕೊಂಡು ಬಾಯಿ ಮುಚ್ಚುಜಿ ಬಾಯಿ ಮುಚ್ಚಿದಾರ ಬಾಯಿ ಮುಚ್ಚಿನ ಕೂಡ ನೀರು ಹಾಕೊಂಡು ಓಕೆ ನಾನು ಮಿಕ್ಸಿಗೆ ಖಾರ ಇದು ತೊಗೊಂಡು ಇತ್ತೆ ಈ ತಾರ ಇನ್ನು ಮಿಕ್ಸಿಡ್ ಪಾಡ್ತಿತ್ತು ಆತ್ನೆಟ್ಟ ಒಂದು ಆಜಾಡು ಓಕೆನಾ ಈತ್ ಗಿರ್ರಾಂಡ ಯಾವು ಇಸಂದೆ ಪಪ್ಸ್ ಶೋಕು ಬೇಯ್ದುಂಡಾವೆ ಇಂದೆ ನೀರು ಪೂರ ಆಜಿದಂಡು ನೀನಿತ್ತೆ ತೂನಾಗ ಎಂಚ ತೋಜುಂಡು ಗೊತ್ತುಂಡೆ ಪುಳಿ ಮುಂಚಿಲ ತಿನ್ನೋಲಿ ಪುಳಿ ಮುಂಚಿಲ ತಿನ್ನೋಲಿ ನಮ್ಮ ಮಶ್ರೂಮ್ ಲಾಕ ತೋಜೆ ಅಮ್ಮಿ ಮಶ್ರೂಮ್ ಲಾಕ ತೋಜುಂಡು ತುಯ್ಯರಂದು ಏತಿ ತಿಲ್ಲಿ ಹಾಕಂಡು ಏತತ್ ಮಲ್ಲ ಇಕ್ಕಂಡು ಪೀಸು ಏತಿ ತಿಲ್ಲಿ ಹಾಕಂಡು ಇತ್ತೆ ನೀಕ ತಾರ ಆ್ಯಡ್ ಮಂತೊಂದುಲ್ಲೇರು ಪುಳಿ ಮುಂಚಿಲ ತಿನ್ನೋಲಿ ಪುಳಿ ಮುಂಚಿ ಹೊಡ್ತಿನಾಗ ಪುಳಿ ಮುಂಚಿ ತಿನ್ನೋಲಿ ಖಾರ ಬಿಟ್ಟು ಖಾರ ನಾನಂತ ಖಾರ ಇಡ್ತೇನೆ ಸೊ ಪೊರ್ಲು ಮಿಕ್ಸ್ ಮನ್ಪುಗ ಚೂರ್ಲ ಗೊತ್ತಾಪ ಜೊತೆ ಗಶಿ ಗಶಿ ಸುಕ್ಕ ಅಂದು ಯಾವ ಒಂದು ಈಗ ನಾನು ಕೊತ್ತಂಬರಿ ಈತ ಬೇಡ ಯಾವ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಆಡ್ದು ಗಾರ್ನಿಶ್ ಮಂತ ನಾನು ಗೈಸ್ ಉಂದೆ ಉಪ್ಪು ತುಯ್ಯಾರ ಉಪ್ಪು ಸರಿ ಇಲ್ಲ ಗೈಸ್ ಉಂದೆ ನಮ್ಮನ ಮಟನ್ ಪಪ್ಸ್ ಸುಕ್ಕ ರೆಡಿ ಆಂಡು ನೀನು ಪುಳಿ ಮುಂಚಿ ಬೋಡಿತಿನ ಪುಳಿ ಮುಂಚುಲ ತಿನ್ನೋಲಿ ಆ್ಯಂಡ್ ಸುಕ್ಕ ಬೋಡಿತಿನ ಸುಕ್ಕ ಎಲ್ಲ ಮನ್ಪೊಲಿ ಆ್ಯಂಡ್ ಈ ನಮ್ಮ ಮಲ್ದಿನಿ ಮಟನ್ ಪಪ್ಸ್ ಸುಕ್ಕ ಗಾಯ್ಸ್ ಉಂದೆ ರೆಡಿ ಆಂಡು ನೆಕ್ಕಿತ್ತೆ ಮಿಟ್ಟಿಡ ಕೊತ್ತಂಬರಿ ಸೊಪ್ಪು ಪಾಡ್ನ ಗಾರ್ನಿಶಿಗೆ ಸುಕ್ಕ ರೆಡಿ ಸೊ ಇಂಥ ವ್ಲಾಗ್ ಇಷ್ಟ ಆದಿತ್ತು ನಾವು ಒಂದು ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮನ ಚಾನಲ್ಗೆ ಮಟನ್ ಪಪ್ ಸುಕ್ಕ ಇಷ್ಟ ಆದಿತ್ತು ನನಗೆ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮನ್ಪ್ಲೆ ಓಕೆನಾ ಸೊ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಟಾಟಾ ಬೈ ಸಿ ಟೇಕ್ ಕೇರ್